ನಮಸ್ಕಾರ ವೀಕ್ಷಕರೇ, ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿಯ ಭಕ್ತಿ ಸಂಜೀವಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಚೈತ್ರ. ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನ, ಬೋಳಾರ, ಮಂಗಳೂರು. ಇಲ್ಲಿ ನಡೆದ ತಾಯಿ ಜಗನ್ಮಾತೆಯ ನವರಾತ್ರಿ ಮಹೋತ್ಸವದ ವಿಶೇಷ ಕಾರ್ಯಕ್ರಮ ಇದೀಗ ನಿಮ್ಮ ಮುಂದೆ. తెలికెదాము నేను తూపినని ఆసిని ఇంట్లిగు అమ్మా తెలికెదాము నేను తూపినని ఆసిని ఇంట్లిగు ఈ కుట్ల దూరును ಬೆಳಗಿಂಚಿ ಅಪ್ಪಿಗು ಮಂಗಳಾದೇವಿಂದು ಪುದರು ಕಸದನೆ ಸರನಾ ಕಾಂತಿ ಬುಲ್ಪು ಪುಲ್ಯ ಜಾಮಾನಿಕ್ ಆರತಿದ ಸುತ್ತು ಅಕ್ಕಸದನೆ ಸರನಾ ಕಾಂತಿ ಬುಲ್ಪು ಪುಲ್ಯ ಜಾಮಾನಿಕ್ ಆರತಿದ ಸುತ್ತು ಭಕ್ತರಿನ ದುನಿಪೇ ಸುಪ್ರಭಾತ ಭಕ್ತರಿನ ದುನಿಪೇ ಸುಪ್ರಭಾತ ಧರ್ಮನು ಪುನ ಓ ಮಾಯಿನಿಕ್ ಮಂಗಳಾದೇವಿಯಮ್ಮ ಸರ್ವಲಾಯಿರೆ ಅಮ್ಮ ಅಮ್ಮೈ ತಿಳಿಕೆದಾಮೋ ನೀನು ತೂಪಿನನೆ ಆಸಿನಿ ಇಂಕ್ಲಿಗು ಅಮ್ಮೈ ತಿಳಿಕೆದಾಮೋ ನೀನು ತೂಪಿನನೆ ಆಸೆ ಇಂಕ್ಲಿಗು.
ಪಡಿ ಕಣ್ಣ ಸತ್ಯದಾರತಿ ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು ಸುತ್ತನದುಂಡು ಭೂಮಿದ ದಿನ್ನ ಮುಂಡದ ಕುಂಕುಮೋನಿ ಅಡ್ಡಬೂರುದು ಪುಟ್ಯನ್ನ ಪೊರ್ತು ಸಾಧಕ ಜನ್ಮೋನಿ ಅಚ್ಚರದ ಮಾಲೆ ಸಿರಿ ಸ್ವಚ್ಛನಾಲಾಯಿಡು ನಲಿತ ಏಳು ರಾಗದ ಸ್ವರಾನಗ ಅಪ್ಪೆ ಮಂಗಳಾಂಬಿಕಿನ ದರ್ಶನ ಯೋಗ ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು ಬಾನೋದ ಬುಲ್ಪುದ ಉಂಡೆ ನೆತ್ತಿಗು ಆಯ್ತೊನೆ ಒರ್ಮೆ ಬೀಜುನ ಗಾಳಿಯೇ ಮಾನಾಡು ದೇವಿನ ನಿಚ್ಚೊನೆ ಭಕ್ತಿ ಸಿರಿ ಉಸುಲ ಪನಿ ಇರೆನ ಪಾದ ದಿಕ್ಕುದು ಉಡಲ ಮಡಿ ಮಂಟ ಪೊಡು ಪೀಠ ಮೊಡಲಗ ಅಪ್ಪೆ ಮಂಗಳಾಂಬಿಕಿನ ದರ್ಶನ ಯೋಗ ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು ಮಲ್ಲಿಗೆ ಅಪ್ಪುಲಿ ಪೂವೈತ ಸಿಂಗಾರುಡು ಮಂಗಳ ದೇವಿ ನಾಯಿಸಿರ ತೋಡು తెలికెదా మోనెను తూపినని ఆసిని ఇంక్లిగు ಅಮ್ಮ ತಿಳಿಕೆದಾಮು ನೀನು ತೂಪಿನನಿ ಆಸೆನೆ ಎಂಕ್ಲಿದು ఈ కుట్ల దూరును ಬೆಳಗಿಂచి అప్పిగు మంగళాదేవిందు పుదరు ಮಾಂಗಲ್ಯ ಸೂತ್ರದ ಭಾಗ್ಯುಡು ಪುಣ್ಣನ ಜನ್ಮ ಪುಣ್ಯ
ಕೆಸೆಗಲ್ಲರಿದ್ದಾರೆ. ಅಕ್ಕಸದನೇ ಸರನಾ ಕಾಂತಿ ಬುಲ್ಪು ಪುಲ್ಯ ಜಾಮಾನಿಕ್ ಆರತಿದ ಸುತ್ತು ಅಕ್ಕಸದನೇ ಸರನ ಕಾಂತಿ ಪುಲ್ಪು ಪುಲ್ಯ ಜಾಮಾನಿಕ್ ಆರತಿದ ಸುತ್ತು ಭಕ್ತೆರಿನ ದುನಿಪೇ ಸುಪ್ರಭಾತ ಭಕ್ತಿನ ದುನಿಪೇ ಸುಪ್ರಭಾತ ಧರ್ಮನು ಪುನ ಓ ಮಾಯಿನಿಕ್ ಧರ್ಮನೂರಿ ಪುನಃ ಮಾಯಿನಿಕ್ ಮಂಗಳಾದೇವಿಯಮ್ಮ ಸರ್ವಲಾಯಿರೆ ಅಮ್ಮ ಅಮ್ಮೈ ತಿಳಿಕೆದಾಮೋ ನೀನು ತೂಪಿನನೆ ಆಸೆನೆ ಇಂಕ್ಲಿಗ್ ಅಮ್ಮೈ ತಿಳಿಕೆದಾಮು ನೀನು ತೂಪಿನನಿ ಆಸೆ ಇಂಕ್ಲಿಗ್ ಪ್ರಸಿದ್ಧ ದೇವಸ್ಥಾನಗಳಲ್ಲಿ ನಡೆಯುವ ವಿಶೇಷ ಪೂಜೆ ಕಾರ್ಯಕ್ರಮ ಇವೆಲ್ಲದರ ಸಂಪೂರ್ಣ ಚಿತ್ರಣ ನಿಮ್ಮ ಭಕ್ತಿ ಸಂಜೀವಿನಿ ಕಾರ್ಯಕ್ರಮದಲ್ಲಿ. ನಮಸ್ಕಾರ.